ಸೊಲ್ಲು ಮೇಲೆ ಹತ್ತಿರಗಳ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಒಂದು ಚಿಟ್ಟೆ ಕುಲಿದಿನ ತಲೆ ಹಿರೇ ತಲೆ ಕಾನೆಂಡು ಎತ್ತು ಪುರ್ಲುಂಡು ಕಲ್ಲರ್ ಒಂಜಿ ಇಂಚಿನ ಚಿತ್ರ ಬುಡ್ಪದಿನ ಲೆಕ್ಕ ತೋಜುಂಡು. ಕತ್ತಿಯನ್ನು ಪೋಂಡು ಮಂದಿ ಕಾಯ್ದ ಎರೆಗೆ ಪುರ ಗುರ್ತುಂಡು. ಪುಲಿ ಓ ಮಂತ್ ಪುಲಿ ಉಂದು ಇಂದೆಂಕ್ ಅಲ್ಪೊಂಜಿ ಶಾಪ್ದಲ್ಪ ಒಂಜಿ ಅಣ್ಣೆ ಕೊರ್ನ್ಯ ರಡ್ಡ್ ಕೊರಿಯೇರು ಮೀನ್ದ ಕಜಿ ಪೂರ ಪಾಡುವೆರು ಇಂದೇನು ನುಂಗದು ಭಾರಿ ರೇಟ್ ಉಂಡು ನೆಕ್ ಯಾಮಣಿ ಬೆಳ್ತಂಗಡಿಡ್ ಪೋದು ಕೇಂಡೆ ಅಲ್ಪ ಸಂತೆಡ್ ಕೆಜಿಗೆ ಏತ ಪಂಡೇರು 150 ಏತ ಪಂಡೇರು ನೆಕ್ ರೇಟ್ ಸುದೆ ಬರಿಟ್ ಬೊಕ ಕಾಡುಲೆಡ್ ತಿಕ್ಕೊಂಡು ಈ ಪರಂದು ಒಂದು ಈ ಪುಲಿ ಇಂಚೊಂಡು ಮಂತುದ ಲೆಕ್ಕ ಅಂತರ ನಮ್ಮ ಅಲೆ ತುಲಿಪುನ ಮಂತುದ ಸೇಪ್ ಉಂಡತ ಇಂಚ ಮಂತು ಪುಲಿನ ಪನ್ಪೇರು ತೋಜುಂಡು. ಕ್ಲೌಡ್ ಬಾರಿ ಬರ್ಸ ಬರೊಂದು ಓಜಿಜಿ ಗಾಳಿ ಬರ್ಸ ಒಟ್ಟುಗ ಬರೊಂದುಂಡು. ಒಂಜಿ ಚೂರಲ್ಲ ತೋಜುಂಡು ಅಂಚಿ ಬರ್ಸ ಒಂಥರ ಗಾಳಿಗೆ ಕೋಪುನ ತುಳಿ ಎಂಚ ಪೋನು ತೋಜುಂಡ ಗಾಳಿ ಎತ್ತಲಕ ತೋಜು ಗಾಳಿ ಜೋರು ಬರೋದು. ಇರಂಗಿ ಎತ್ತು ಪಾತಿರ್ಲಿ ಇಂಚಿನ ಬರ್ಸ ಪುಗೆ ತಲೆಕ ತೋಜುಂಡು. ಮೂಲದ ನವಿಲು ಆತ ಬರ್ಸಾಗ ಇಟ್ಲೆಗಳೊಂಜಿ ಇನ್ನೊಂದು ಫ್ರಿಜ್ಜಿ ತಿನ್ನರ ಗೊತ್ತುಂಡ ಚಂದ ಅದು ಕುಲ ಪ್ರಾಣಿಲೆಗಳಂತೆ ಪಕ್ಷಿಲೆಗಳಂತೆ ಈ ಬರ್ಸದ ಅವಸ್ಥೆಡು ಇಂಚಿನ ತಿನ್ನರಲ್ಲ ಇಜ್ಜಿಪೋಡು ಮರಮನೆಯಿಂದ ಇಲ್ಲದ ಲೈಫ್ಲು ನನ್ನ ಏನೆಲ್ಲ ಬೇಯ್ಪತ್ತಿ ನೀವು ಈ ತೋಟ ಪೂರ ಒಂಜಿ ಅದು ನೀರುಡು ನೀರು ಈ ನಮ್ಮನೆ ಇನಿ ಅಪ್ಪುಗು ರಜೆ ಅಂಚ ಸುದೇಟು ಮಸ್ತ್ ನೀರಿಪ್ಪೋಡು ಆಯ್ಕೆ ಬೇರೆ ಬರ್ತು ನನ್ನೊಟ್ಟಿಗಿನ ಹೆಂಗ್ಲ ಕೊಡೆ ತುಲಿ ಚೇಂಜ್ ಹೆಂಕು ಯಾನು ಮಲ್ಲ ಕೊಡೆ ಪತ್ತೊನ್ನೆತ್ತೆ ಮೂಲೊಂಜಿ ನವಿಲು ಕುಲೊಂದು ಪೋಂಡು. ಈ ಬರ್ಸದ ಅವಸ್ಥೆ ಪಾರ ಗೊತ್ತುಂಡ ಕಾರ್ ದಿವರ ಗೊತ್ತಿಜ್ಜಿ ಕಾರ್ ಅಡಿ ಅಡಿಕ್ಕಿ ಪೋಪುಂಡು ದೇವರೇ ಮತ್ತೆ ಫುಲ್ಲು ನೀರು ಬರ್ತುಂಡು ಕೊಡೆದ ಬೊಲ್ಲಾಗು ಈ ಸುದೇನು ಬೆಕ್ಕದಿಲ್ಲ ಪಾತ್ರ ಫುಲ್ಲು ಆರು ವರ್ಷದ ಹಿಂದೆ ಚಿತ್ರದೆಲ್ಲ ಬರ್ತದೆ ಎಣ್ಣೆ ಬರ್ತದೆ ನನ್ನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಮಾತ್ರ ಎಡ್ಡೆ